ಹೇ ಗಾಯ್ಸ್ ಮಾತಾರಿಲ್ಲ ಗಡ್ನಾಡ್ದತ್ತು ನಾ ಹೊಸ ಒಂಜಿ ವ್ಲಾಗ್ಗೆ ಸ್ವಾಗತ ಗೈಸ್. ಸೊ ಗಾಯ್ಸ್ ಇನಿ ನಮ್ಮ ಬ್ಯಾಂಗ್ಳೂರ್ ಪೋಂದುಲ್ಲ ಅಂದ ಗೈಸ್ ಮಸ್ತ್ ದಿನ ಕರೀದೆ ನಮ್ಮ ಮದಿಮೆದ ಫಂಕ್ಷನ್ಸ್ ಮಾತಾಂಡು ನಮ್ಮ ಕಸಿನ್ಸ್ನ. ಸೊ ಅಂಚೈತೆ ನಾನು ಬ್ಯಾಂಗ್ಳೂರ್ ಬಿದ್ದಡ್ನು ಬ್ಯಾಂಗ್ಳೂರ್ಗೆ ಏನು ಮಾತ್ರ ಅತ್ತು ಎನ್ನ ರಡ್ ಅಂಟಿನಕ್ಲ ಬರೋದು ಮೈ ಟೂ ಮಾಮೀಸ್. ಸೊ ದೇವಿಕಂಟಿಲ್ಲ ವಿನಯ ಅಂಟಿಲ್ಲ. ಸೊ ದೇವಿಕಂಟಿ ಬಾಯ್ ಕಟ್ಟಿಡು ರಜ್ಜನಲ್ಲಿ ಪಲ್ಪ ತಿರಿಕ್ ಮಲ್ಪೋಡು ಅಂಚಿನ ವಿನಯ ಅಂಟಿನ ಉಲ್ಲಲ್ಲಿ ವಿನಯ ಅಂಟಿನ ಇಲ್ಲಲ್ಲಿ ಉಳ್ಳೇರು ಕುಕ್ಕೇರಿ ಹಡೆಬೋಡು. ಸೊ ಆಲ್ ದ ಸ್ಟ್ರೈಟ್ ಅವೇ ಬ್ಯಾಂಗ್ಳೂರ್. ಸೊ ಪೋನಾಗ ಸಾದಿ ಎಡ್ಡೆಡ್ಡೆ ವಿಶೇಷ ಇತ್ತನ ನಿಗ್ಲಿಕ್ಕೆ ತೋಜಾವೆ, ಎಡ್ಡೆಡ್ಡೆ ಬ್ಯೂಟಿಫುಲ್ ವ್ಯೂಸ್ ಇತ್ತನ ಅವೆಲ್ಲ ತೋಜಾವೆ. ಓಕೆ, ಸೊ ಸ್ಟೇ ಟ್ಯೂನ್ಡ್ ವಿತ್ ಮೀ ಗೈಸ್. ಬೈ. ಎಸ್ ಗೈಸ್, ಸೊ ನಮ್ಮ ತಿದ್ದಿ ಮುಲ್ಲುಲ್ಲೇರಿ ಏ ಏನ ಆಂಟೀಸ್. ಸೊ ನಮ್ಮ ಬ್ಯಾಂಗ್ಳೂರ್ ಬ್ಯಾಂಗ್ಳೂರ್ ಹೋದು ಬ್ಯಾಂಗ್ಳೂರ್ದು ಬೇತೆ ಪ್ಲಾನ್ಸ್. ಓಕೆ ಆಂಟಿ ಹೈ ಬಲ್ ನಿಂಗೆ ಹಲೋ ಆಂಟಿ ಹಾಯ್ ಇಂಚಿ ಕೊಂಚಿ ಹಾಯ್. ಎಸ್ ಓಕೆ ಗೈಸ್ ಟಾಟಾ ಗೈಸ್. ಅಂಚಿ ಆಚೆ ನೋಡಿ ಒಂದು ಪೂರ ಲ್ಯಾಂಡ್ ಸ್ಲೈಡ್ ಆಯ್ ನಾವು ಗೈಸ್ ಮೂಲಿತ್ತೆ ನಮ್ಮ ಒಂದು ದಾದ ಅನ್ಪುನು ಸಕಲೇಶ್ಪುರ ಪೋಪುನ ರೋಡ್ ಹೆಜ್ಜಿ ತೋಡಾತನ ಮಾತ್ರ ಅರ್ಥಪ್ಪನು ಗೌರ್ಮೆಂಟ್ದ ಬಂಗ ಆ್ಯಂಡ್ ಲ್ಯಾಂಡ್ ಸ್ಲೈಡ್ ಆನ ಟೈಮ್ ನಮ್ಗೆ ಅದಾಲ ಮನ್ಪ್ಲೆಗೆ ಹೆಜ್ಜಿ ಸೈಡ್ ಫುಲ್ಲು ಹೋಗ್ತನಂದೆ ಒಂದು ಫುಲ್ ಕಂಪ್ಲೀಟ್ ಫುಲ್ ದಾದಂಡ ಮಿತ್ತಿಡ್ದು ಜಾರಿದು ಪೂರ್ತು ಕಂಪ್ಲೀಟ್ ರೋಡೇ ನಾಡು ನಮ್ಮ ಅಲ್ಪ ಪೂರ ಎತ್ತಿನ ಪಲ್ಲ ಹೈಟ್ ಗಾಡಿಯೇ SUV ಬೋಯರ ಬುಜ್ಜಿ ಬೊಕ್ಕ ತಗ್ಗದ ಮತ್ತು ಈ ವೋಕ್ಸ್ವ್ಯಾಗನ್ ಪೋಲೋ ಮತ್ತು ಬತ್ತನ ಪೆಜೋಡೆ ಎತ್ತೆ ದೇವ ಫುಲ್ ಗೈ ಸ್ವಲ್ಪ ತಿರ್ತು ಫುಲ್ ಸೈಡ್ ಫುಲ್ ಬೋತು ಜರಿದು ಮುರಣಿ ಲ್ಯಾಂಡ್ ಸ್ಲೈಡ್ ಆತನಿಗೆ ದೇವ. ಎಸ್ ಗೈಸ್, ಸೊ ಸಕಲೇಶ್ಪುರ ರೀಚ್ ಆಯ ಪಣ್ಣ ನಮ್ಮ ಏಪಲ್ಲದ ಚಾಯ್ ಸ್ಪಾಟ್ ಓಲ್ ಗೊತ್ತಾಂಡ. ಸೊ ಒಂದೇ ಗೈಸ್ ಗಾಡಿ ಅಲ್ಕೊಂಡು ಬ್ರಿಜ. ಸೊ ಆಂಟಿನಕಲ್ ಉಲ್ಲುಲ್ಲೇರು ಒಂದು ಜ್ಯೂಸ್ ಬರ್ದು ಬಿದ್ದಾಳ್ಗ ನಮ್ಮ పోయి వాళ్ళు చెప్పుగానా ఓకే నమ్మకు లేట్ అప్పుడు ఆల్రెడీ ఇస్తే 5:30 ఆండి. సో మనం ಬೇಗ ಬಿದರೋಡು కొంచెం అది ఓకే. హే గాయ్స్, గుడ్ మార్నింగ్ బెంగళూరు. సో గాయ్స్ బ్యాంగ్ಳೂರುಲ್ಲ ಸೊ ಹನಿನ ಇಲ್ಲಲ್ಲ. ಸೊ ಹನಿನಕ್ಕೆ ನಾನು ಲಕ್ ಜೀರಕ್ಕೆ ಲೇಟ್ ಅಪ್ ಮಾಡ್ಲಕ್ಕನಾಗ నాకు 9:30ಗೆ ಅದನ್ನು ಕಾಲೇಜ್ ಪೋಯರೆ. ಸೊ ನಮ್ಮ ಕೊಡೆ ಬಂದಾಗ ರೋಡ್ ಫುಲ್ ಕೆಸರ ಧೂಳು ಬಂಡ ನಮ್ಮ ಗಾಡಿ ದೆಕ್ಕದನೇ ಅತ್ತೆ ಕೊಡೆ ತೀರ ಫುಲ್ ಕೆಸರ ತುಲಿ ನೇಮುಲು ಫುಲ್ ಕೆಸರು ಫುಲ್ ಬಂಡ ಫುಲ್ ಕೆಸರು ಅಂಚ. ಸೊ ನಮ್ಮ ಅವರ ಪೀನಿಯದಂಚಿ ಬೋರ್ಡ್ ಅಲ್ಪ ಚೂರು ನಮ್ಮ ಕೆಲಸ ಉಂಡು ಮಾತ ಮುಗಿತದ ಬೊಕ ಬರ್ಕ ಮಂಜಿ ರಡ್ ಮುಜಿ ಫ್ರೆಂಡ್ಸ್ ನಕಲಿ ಮತ್ತು ತೂಯರ್ ಉಂಡು ಅಂಚ ಬೊಕ ಈ ಸರ್ತಿಲ್ಲ ಕಲ್ಟಿದಡೆ ಪೋಯರ್ ಹಾಕೊಂಡು ನಿಂಗೆ ಗೊತ್ತು ಆತ ಟೈಮ್ ಇಚ್ಚಿ ಪೋಪುನಾತು ಅಂಚ ಪ್ಲ್ಯಾನ್ಸ್ ಉಂಡು ಕೆಲವು ಪ್ಲ್ಯಾನ್ಸ್ ಉಂಡು ತುಕ ಎಕ್ಸಿಕ್ಯೂಟ್ ಆಪುನ ಇತ್ತನ ಪನ್ಪೆನಿಕ್ಕಿಲ್ಲ ಓಕೆ ಎಲ್ಲ ಸೊ guys, Bangalore here. My mom is preparing neer dosa in auntie bake auntie. So ನನ್ನ ದೋಸೆ ಮತ್ತು ಒಂಜಿ ಪೂರ್ಲು ತಿಂದದ್ದು ಬಿದ್ದೊಡ್ಗ. ಓಕೆ, ಸೊ ನೀರು ದೋಸೆ ಮತ್ತು ಚಟ್ನಿ, ನೀರು ದೋಸೆ ಮತ್ತು ಕೋರಿ ಸುಕ್ಕ ಟ್ರೈ ಮಾಡಿ ನಾವು ಹೊರಡುವ ಬ್ಯಾಂಗ್ಳೂರಿನ ಗಲ್ಲಿಗಳ ಒಳಗಡೆ. ಗೈಸ್ ಏಪಲ್ನ ನೀರು ದೋಸೆ ಚಟ್ನಿ ಮತ್ತು ಕೋರಿ ಸುಕ್ಕದ ಕಾಂಬಿನೇಷನ್ ಟ್ರೈ ಮಾಡ್ದಾರ. ವೆರಿ ಗುಡ್ ಕಾಂಬಿನೇಷನ್ ಅಂದರೆ ಫಸ್ಟಿಗೆ ಕೋರಿದ ಜೊತೆ ಪೊಡು ಐದು ಚೂರು ಚಟ್ನಿ ಉಟ್ಕೊಡು ಐದು ಒಬ್ಬ ಚೂರು ಸುಕ್ಕದ ಜೊತೆ ನೋಡು ಹಿಂಗೆ ಹಲೋ ಸೂಪರ್ ಕಾಂಬಿನೇಷನ್. ಇದನ್ನೇ ಮೂಲು ಹನಿ ಸುಷ್ಮಾ ಬೊಕ್ಕ ಮೆಕ್ಲಿ ಪೋಯಿರು ಅಕ್ಲೊಂಚೂರು ಕ್ಯಾಮ್ರಾ ಶೈ ಸ್ವಂಚದು. ಸೊ ಒಂದು ನನ್ನ ಮೆಗ್ದಿ ಕಲ್ಪನಾ ಕಾಲೇಜ್ ಆಕ್ಸ್ಫರ್ಡ್ ದೋಜನ ಐಜ್ಜದ ದೋಜನ್ ಬೋರ್ಡ್ ಆಕ್ಸ್ಫರ್ಡ್ ಮೆಡಿಕಲ್ ಕಾಲೇಜ್. ಸೊ ಇತ್ತಲ್ಲ ಫೈನಲ್ ಇಯರ್. ಸೊ ಅಂಚ ಇದು ಹಾಸ್ಪಿಟಲ್ ಬರ್ತದೆ ಮೂಲಕ ಸರ್ವಿಸ್ ಅಂಚ. ಓಕೆ, ಸೊ ಇತ್ತ ನಮ್ಮ ಪೊಯ್ ನಮ್ಮ ದುಂಬುದ
Raju. Hey guys, so guys, altu namma pidadiya aklen kurdu. So guys, Bangalore onji mast dada banpona. ಏತ್ ವರ್ಷ ಅಂದ್ರೆ ಒಂಜಿ ಚೇಂಜ್ ಆವನ್ನ ಟ್ರಾಫಿಕ್ ಬಂಡ ಬ್ಯಾಂಗ್ಳೂರ್ guys. ನಾನು ಒಂಜಿ ದಾದ ಅನ್ಕೊಂಡು ಒಂದು ರೋಡ್ ಪೂರ ಪಾಲಿಪ್ಪುಂದೇನದು ಚೂರು ಕಾಂಟೆನಿ ಬಿದ್ದಾಡ್ನಿ ಅಕ್ಲು ಬಿದ್ದಾಡ್ನ ಟೈಮ್ ಉಡಿ. ಸೊ ಮಾತ್ರ ಬಿದ್ದಾಡ್ದಲ್ಲಿ ಎಂಚ ಆತನ ಬಂಡ ಭಾಳ ಪ್ರಯೋಜನ ಜನಲೆ ಕಾಣ ಲಾಸ್ಟಿಗೆ ಇತ್ತೆ ನಮ್ಮ ಏಪಲ್ ಅದ ಆ್ಯಸ್ ಯೂಶ್ವಲ್ ನೈಸ್ ರೋಡ್ಗೆ ಬತ್ತು ಬಗ್ಗೆ ದೇವ ಒಂದು ಏತ್ ವರ್ಷ ಅಂಡಲ್ಲ ಉಂಡತ್ತೆ ಗೈಸ್ ಬ್ಯಾಂಗ್ಳೂರ್ದ ಟ್ರಾಫಿಕ್ ಒಂಜಿ ಇಂಚನೆ ಕಾನ್ಸ್ಟೆಂಟೇ ದಯ ಬಂಡ ಬ್ಯಾಂಗ್ಳೂರುಡು ಪ್ರತಿ ವರ್ಷ ಗ್ರ್ಯಾಜುಯೇಟ್ಸ್ ಟೆಕ್ನಿಕಲ್ ಫೀಲ್ಡ್ದಕ್ಲು ಮಾತ ಬರ್ಪುನು ಫಸ್ಟಿಗೆ ಬ್ಯಾಂಗ್ಳೂರಿಗೆ ಮೊದಲಿಂದ ಶುರು ಮನ್ಪುನು ಬ್ಯಾಂಗ್ಳೂರಿಗೆ ಐದು ಬುಕ್ಕ ಬಾಕಿದ ಪ್ರತಿ ದಿಕ್ಕಿಗೆ ಹೋಗ್ಪುನು ಚೆನ್ನೈ ಅವಾರ್ಡ್ ಹೈದರಾಬಾದ್ ಅವಾರ್ಡ್ ಮಾತು ದಿಕ್ಕಿಗೆ. ಸೊ ಈ ಜಾಗ ಎಂಚ ಬಂಡ ಪ್ರತಿ ವರ್ಷ ಏತ್ ಜನ ಬ್ಯಾಂಗ್ಳೂರು ಬಿಡ್ದು ಹೋಗ್ಬೇರ ಇತ್ತ ಡಬ್ಬಲ್ ಟ್ರಿಪಲ್ ಜನ ಬತ್ತದ ಗಿರ ಸೇರ್ಬೇಕು ಅವು ಬ್ಯಾಂಗ್ಳೂರ್ದ ಮಾತು ಆತ ನನಗೆ ಸಿಟಿಯಲ್ಲಿ ಅದ ಎಲ್ಲಿಯ ಸಿಟಿ ಇಟ್ಟು ಪ್ರತಿ ಎಡ ಒಂದೊಂದು ಗಾಡಿ IT ದಕ್ಲ ಸಪ್ರೇಟ್ ಗಾಡಿ ಪೂರ ಅದನಾಗ ಮಾತ ಬರ್ಪೇರು ಅಪ್ಪ ಒಬ್ವಿಯಸ್ಲಿ ನಮಕ್ ಟ್ರಾಫಿಕ್ ಜಾಸ್ತಿ ಆತ ಹಾಕೊಂಡು ಕಮ್ಮಿ ಹೋಲ ಕರೆಕ್ಟ್ ಅದ ಎಂಕ್ ಅಲ್ಪ ಬರ್ತದ ಸಾಧಾರಣ ಅಲ್ಪನೇ ಒಂಜಿ 20 ನಿಮಿಷ 25 ನಿಮಿಷ ಕೂಡೇರೊಂದಿತ್ತು ಒಂಜಿ 2 ಕಿಲೋಮೀಟರ್ ಬರ್ರೆ ಅಂಚಂದ ಹಾರ್ಟ್ ಆಫ್ ಸಿಟಿ ಮತ್ತು ನಮ್ಮ ಎಂಟ್ರಣ ಅದಾದ ಅಷ್ಟು ಹೆಂಚವಿದೆ ಇವರು ಅಂಗನೆ ಸೊ ಇತ್ತೆ ನೈಸ್ ರೋಡ್ ಒಂದುಲ್ಲ ಬನ್ಲೆಕ್ಕನೆ ನೈಸ್ ರೋಡ್ಲ ಲಾಸ್ಟ್ ಟೈಮ್ ಏನು ಕೊಂಜಿ ಕೊರ್ಲು ನಾಮ ಕೂರ್ದು ನೈಸ್ ರೋಡ್ ಮಾತ ಹೋಯ್ತು ರಪರಪ್ಪ ಹೋಗ್ಬೇರು ನೆಟ್ ನೈಸ್ ರೋಡ್ ರಡ್ ಲೇನ್ ಬರ್ಕೊಂಡಿದ್ದೆ ಗೈಸ್ ಮುದುಲೆ ಲೆಫ್ಟ್ ಇಲ್ಲ ರೈಟ್ಲ ಒಂದೊಂಡ ಫಾಸ್ಟ್ ಲೇನ್ ಇನ್ ಕೇಸ್ ನಿಕ್ಲು ಅಂಚಿದಲ್ಲಿ ಎಂಡಿತ್ತದ 80 ಮಿತ್ತಿತ್ತಾರನೆಲ್ಲ ನಿಕ್ಲೇನು ಬತ್ತೇರು ಧರ್ಮಕ್ಕೆ 500 ರೂಪಾಯಿ ಬಾಡುವರು ಇಂಚಿದಲ್ಲಿ ಎಂದಕ್ಲು 150 ಬೋರ್ಡ್ 110 ಬೋರ್ಡ್ 200 ಬೋರ್ಡ್ ಹೌದು ಆಲಕ್ಲಿಗೆ ಟೆನ್ಷನ್ ಇಂಚಿ ಆಲ ಸುದ್ದಿತ್ತು ಜೈತ ಅಗ್ಲಿ ನಿರ್ಣಯತ್ತೇನೆ ವಿಷಯವನ್ನೇ ದಯಮಾಡ ರೂಲ್ಸ್ ಮಾತಿರಗ್ಲಿ ಈಕ್ವಲ್ ಕೊಡತ್ತ ಬೊಕ್ಕ ಈ ನೈಸ್ ರೋಡ್ ಗೈಸ್ ಕತ್ತಲೆದ ಟೈಮ್ ಭಯಂಕರ ಕಿರಿಕಿರುಂಡು ಎಂಚ ಬಂಡ ಈ ಒಂಜಿ ಪೊಂಜವು ಒಂಚ ನೇರನ್ನು ಉಂತುದು ಗಾಡಿ ಉಂತವನು ನಿಕ್ಲಿ ಮಿನಿ ಗಾಡಿ ಉಂತ ಯಾರನ್ನ ಕಾಕಲ್ನ ಒಟ್ಟಿಗೆ 3-4 ಜನ ಬರ್ಪೇರು ಬತ್ತದ ಲೂಟುನು ಅವು ಪೂರ ಜಾಸ್ತಿ ಇತ್ತು ನಿತ್ಯ ಚೂರು ಕಮ್ಮಿ ಆತನಿಗೆ ತುಕ ಪೋಯ್ ಹೋದು ನಮ್ಮ ಕೆಲಸ ಮತ್ತು ಮುಗಿಪುಗ ಅಂಚನೆ ಇಟ್ಟು ಅನಿಲ್ನವರ ಮೀಟಾಗ ಅನಿಲ್ನ ಮೀಟ್ ಒಂದು ಮಸ್ತ್ ಸಮಯ ಆಂಡು ಸೊ ಅಂಚ ಬಾಕಿದ ಮಸ್ತ್ ಜನನ ಮೀಟ ಇರೋಂಡು ಆಂಡ ನಮಕ್ ಮಾತಾಡ್ಲ ಟಾಪ್ ಏಪಲ್ ಅನಿ ಅದ ಬ್ಯಾಂಗ್ಳೂರ್ ಬತ್ತ ನನಗೆ ಒಂಜಿ ಪ್ರಿಫರೆನ್ಸ್ ಐತೆ ನಮ್ಮ ಏಪಲ ಸೊ ಅಂಚ ಬಾಕಿದ ಪೂರ ಮೀಟ್ ಒಂದು ಪ್ಲೇಗ ಹೆಜ್ಜಿ ನೋಡ ಟೈಮ್ ಮಸ್ತ್ ಶಾರ್ಟೇಜ್ ಉಂಡು ದೇವರೆತ್ತದ ನೆಕ್ಸ್ಟ್ ಟೈಮ್ ರಜೆಟ್ ಮತ್ತು ಬತ್ತಂಡ ಒಂಜಿ ವಾರ 2 ವಾರ ಬ್ಯಾಂಗ್ಳೂರಿಗೆ ಪ್ಲ್ಯಾನ್ ಹೋಗ್ಬೋಗ ಏನ ತುಂಬದ ಕಲ್ಟದ ದೋಸ್ತಿನ ಕ್ಲಿಂಪುರ ಮೀಟ್ ಅವಲಿ ಅದ ಎಸ್ ಸೊ ನಮ್ಮ ಪಿದಾಡ ಪೊಯ್ ಪಿದಾಡ್ದ ತಾತ ಪನೊಂದುಲ್ಲೇನ ಆಲ್ರೆಡಿ ಪಿದಾಡ್ದ ಹೋಂದುಲ್ಲ ಮುಂಚೆನೆ ಪೊಯ್ ತೂಕ ಓಕೆ ಲೆಟ್ಸ್ ಗೋ ದೂರಡ ಅನಿ ಬರೊಂದುಲ್ಲ ಜೂಲಿ ಅನಿ ನಮ್ಮ ಅನಿ ಬತ್ತಿ ವೆಲ್ಕಮ್ ಎಂಚೊಲ್ಲರು ಏನ ಫೋನ್ ಲಗೆ ಏನೊಂದು ಫೋನ್ ಮಗ ಕಾರ್ಬಾರ್ ಕೈಸಾ ಹೇ ಕಾರ್ಬಾರ್ ಪನೋಡನ್ನ ಮಗ ವಿಶೇಷ ಬರ ನಿನ್ನ ಫ್ಯಾನ್ಸ್ ಏನು ಐತಿ ರಾನಿ ಒಲ್ಲಿ ಓ ಮೈ ಗಾಡ್ ಎನ್ನ ಫ್ಯಾನ್ಸಾ ಎನ್ನ ಫ್ಯಾನ್ಸ್ ಏರುಲೇರು ಮಾರೆ ಕೆಲವಲ್ಲ ಎನ್ನ ಫ್ಯಾನ್ಸ್ ಬೈದೆ ಮೂಲೆ ಇಲ್ಲ ಯೋ ಓಕೆ ಗೈಸ್ ಅನಿಡ ಚೂರು ಮಾತುಕತೆ ಬರ್ಗ ಅಯ್ಯೋ ಎಸ್ ಗೈಸ್ ನಮ್ಮ ಅನಿನ ಕಂಪನಿದ ಬಗ್ಗೆ ಅನಿಡಕ್ಕೆ ಏನು ಸೊ ಅನಿ ಮ್ಯಾಕ್ ಜೀನಿಯಸ್ ಪಂಡದು ಅನಿನ ಕಂಪನಿದ ಪುದರ್ ಸೊ ಮ್ಯಾಕ್ ಜೀನಿಯಸ್ ದಾದ ಮಾತಾ ಪುಣ ನೀ ದಾದ ಪೂರ ಫ್ಯಾಬ್ರಿಕೇಶನ್ ಪೂರ ಬಂತು ದಾದ ಮಾತಾ ನೀನು ದಾದ ಬಡಬನ ಏನು ಪೂರ ಬಂತು ಫ್ಯಾಬ್ರಿಕೇಶನ್ ದಾಯಿಗ A to Z ಸೊ ಹೆಂಗೆ ನಿನ್ನ ನೆತ್ತ ಹೋಮ್ ಟೂರ್ ಕೊರ್ಪನ ಹೋಮ್ ಟೂರಾ ಒಂದ್ರ ಫುಲ್ ಉಂಟು ದಾದ ಕೊರ್ಪು ಜಸ್ಟ್ ರ್ಯಾಂಡಮ್ ಅದು ಬರಲ್ಯಾ ಸೊ ಇತ್ತೆ ನಮ್ಮ ಅನಿನ ಮ್ಯಾಕ್ ಜೀನಿಯಸ್ ದೊಲ್ಲ ಒಂಜಿ ಪೋಯ್ ನಮ್ಮ ಓಕೆ ಎಲ್ಲ ಹಬೀಬಿ ಗೈಸ್ ಸೊ ನಮ್ಮ ಅನಿನ ಕಂಪನಿದ ಎರಡು ಉಂಟು ಭಾರಿ ಖುಷಿ ಆಪುನ ಅನಿ ಒಂಜಿ ಆಂಟ್ರಪ್ರನರ್ ಅಯ್ಯೋ ಜಿಗ್ಗ ಎಂಕ್ಲೆ ನಮ್ಮ ಒಂದು ಟೂರ್ ಕೊರ್ಕ ಐಕ್ ತುಂಬ ಅನಿನ ಮೂಲೊಂಜಿ ಬೈಕ್ ಒಂಜಿ ನಾನು ಲಾಸ್ಟ್ ಟೈಮ್ ಲಿಂಕ್ ಗಾಡಿ ಬುಟ್ರೈಜ್ FZ ಎಸ್ ಅದ ವರ್ಷನ್ 3.0 ಸೊ ಒಂದೊಂಜಿ ತಂಜಿ ಟೆಸ್ಟ್ ರೈಡ್ ಮಲ್ಪೋಗ
So Ani the cameraman. Hand over in the camera to Ani. Nah. Kur. Like zoom berenca, zoom berapa? Zoom berapa? Itu ada, puluh kabar ada jalan beri. Ah, oke. Lakun dia. Dada pura part de lock pura. ಹೌದು ಸಾರಿ ಲಾಕ್ ದಾದನ್ ಅವು ಲಾಕ್ ಅದಕ್ಕೆ ಆಗೋಲ್ದು ಆನ್ ಬಂದು ಗೈಸ್ ಫ್ಯೂಚರಿಸ್ಟಿಕ್ ಲೆಫ್ಟ್ ರೈಟ್ ಆನು ಓ ಮ್ಯಾನ್ ಗ್ರೇಟ್ ರೆಕಾರ್ಡಿಂಗ್ ಆನ್ ಉಂಟಾ అవును और ಓಡಕ್ಕೆ పోతుంది ఓడలో పోతుంది మైసూరు అని పోతే ఊరికి పోతే అని నా బైక్ నెక్స్ట్ లెవెల్ ఉంది ఫుల్ జిగ్ సౌండ్ నెక్స్ట్ వరకు నేను పతం పోదు ಕಾತ್ಬೇಕು ಕಲ್ತೊಂಡ ಮಾರ ಏನ ಪಾಸ್ವರ್ಡ್ ಗೊತ್ತಾಗ ಪಾದ ಕೂಡ ಕಟ್ಟು ವೈಟ್ ಪಾದು ಐನೆ ಪಿರಂಜಿ నేను వస్తాను పోయినే నేను వస్తాను हेलो हेलो यो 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 कौन है शाकिल ಏನು ಸರ್ ಟ್ವಿಟ್ಟರ್ ಸಭಾ ಇವರು हेलो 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 हाय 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 करो हाय हाय ಮತ್ತೆ ಇದು ಒಂದು ಮಿಲ್ಲು ಇದು ಮಿಲ್ಲದಲ್ಲ ರೈಸ್ ಮಿಲ್ಲು ಸೊ ಒಂದು ಅನಿನ ಫ್ರೆಂಡ್
ಮತ್ತು ನಮ್ಮಲ್ಲ ತುಂಬ ಫ್ರೆಂಡ್ಸ್ ಇತ್ತಾಗಲಿ 3 ಜನ ಸೇರಿದು ಸೇರಿ ಸೌಂಡ್ ಬರ್ಪುಂಡು ಗೊತ್ತಜ್ಜಿ. ಸೊ ಗೈಸ್ ಸೊ ಅನಿನಕ್ಲ ಒಂಜಿ ಸ್ಟಾರ್ಟಪ್ ಗೈಸ್. ಸೊ ಬ್ಯಾಂಗ್ಳೂರು ಡೇರನ್ಲ ನಿಕ್ಲ ರೆಫರೆನ್ಸ್ ಮಾತ ಇತ್ತಂಡ ಪೂರಕ್ಲಿಗೆ ಆರ್ಡ್ರ್ ಕೊರಲಿ. ಸೊ ಮೆಕ್ಜೀನಿಯಸ್ ನಿಮ್ಮಲ್ಲಿ ಬಾಡ್ದೆ. ಸೊ ಒಂದು ಮೇಲ್ ಐ ಡಿ mec24@gmail.com. ಸೊ ಒಂದು ಉಪ್ಪುನು ಫಸ್ಟ್ ಮೇನ್ ರೋಡ್ 3rd ಕ್ರಾಸ್ ಅನ್ನಪೂರ್ಣೇಶ್ವರಿ ಲೇಔಟ್ ತಿಗ್ಲರಪಳ್ಯ ಪಿನ್ಯ 2nd ಸ್ಟೇಜ್. ಸೊ ಆಯ್ನತ್ ಗೈಸ್ ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ರಿಲೇಟಿವ್ಸ್ ನಕ್ಲೇರಲ್ಲ ಬ್ಯಾಂಗ್ಳೂರು ಡಿತ್ತು ನಕ್ಲು ರೈಸ್ ಮಿಲ್ದ ನೋವೇ ಒಂಜಿ ಫ್ಯಾಬ್ರಿಕೇಷನ್ದ ವರ್ಕ್ ಇತ್ತು ಮೆಕ್ಲಿಗೆ ಬನ್ನೋಲಿ ಮೆಕ್ಲಿ ಪೂರ ಮಲ್ಪುವೆರು ಜಿಗ್ಗ ನೆಕ್ಸ್ಟ್ ಲೆವೆಲ್ ಐಕೆ ಯಾಂಗ್ ಗ್ಯಾರಂಟಿ ದಯವಂಡ ಅಕ್ಲ ವರ್ಕ್ ಆತು ಡೆಡಿಕೇಟೆಡ್ ಆತು ಬೆನ್ಪಿರೋದು ಅಂಡ ಕಾಂಡೆ ಕತ್ತಲೆಂದ ಫುಲ್ಲು ಡೆಡಿಕೇಟೆಡ್ ಅದು ವರ್ಕ್ ಅಂತ ಕೊಡ್ತಾರೆ. ಸೊ ಗೈಸ್ ಪ್ಲೀಸ್ ಸಪೋರ್ಟ್. ಗೈಸ್ ಒಂದು ಆಲ್ನಡೆ ಬನ್ನ ಗಾಡಿ ಮನ್ನೈನೆ ಕಾಲ್ಡನೆ ದೆಕ್ಕ ಅವನು ದೆಕ್ಕೆ ಸಾರಿ ದೆಕ್ಕಿ పొరలు వాడు క్లాస్మేట్స్ ఉండదు అదే 2 క్లాస్మేట్స్ నాకు తూ వాడు నీకు దగ్గరలో వస్తున్నావు పొరలు క్లీన్ వాడు ఫుల్ అజోబ్ పేరునెల్లి సబ్బాస్. కుజల్ నీది కుజల్ కైట్ వర అంతే చాలు కొంచెం French plant, fish plant. ದಾದಂದು ಮುಗಿಂಚನೆ ಇಪ್ಪುಡಿನೆ ಫೋಟೋ ಇರ್ತದಿಲ್ಲ ತುಂದು ದಾದ ವ್ಲಾಗ್ ಅದೆಂದು ದಾದೆ ನಾನು ತಿಜಿನಲ್ಲ ಯಾರು ಬಂತಿದ್ದು ಬಂಗಾಗ್ತದೆ. I'm a light to that problem. Can I dip in?